ಹಾಯ್, ಹೆಲೋ, ನಮಸ್ಕಾರ ಮಾತೆರೆಗ್ಲ. ನಮಾತ ಯೂಟ್ಯೂಬ್ ದ ಫ್ಯಾಮಿಲಿ ದಕಲಿಗೆ ಬೊಲ್ಪುದ ಸೊಲ್ಮೆಲೆನ್ ಪನೊಂದು ಇನ್ನೆದ ಒಂಜಿ ಮಿನಿ ವ್ಲಾಗ್ ನಮ ಸ್ಟಾರ್ಟ್ ಮಲ್ಪುಗ. ಕಾಂಡೆ ಲಕ್ಕದು, ಫ್ರೆಶ್ ಆದ್, ಬೆಚ್ಚ ನೀರು ಪೂರ ಪರ್ದು, ಬ್ಲಾಸ್ಟರ್ನ ಬ್ಯಾಗ್ ರೆಡಿ ಮಲ್ತದು, ಬ್ಲಾಸ್ಟರ್ನ ಡ್ಯೂಟಿ ಕಡಪುಡ್ದಾಂಡ್. ಅವ ಇವಾಗ ಅಂತ ಇಲ್ಲದ ಕೆಲವು ಬೇಲೆ ಇತ್ತಂಡ. ಆತಾನಾಗ ಬ್ಲಾಸ್ಟರ್ ಬತ್ತೆರು. ಆರ್ ಬರ್ನಾಗ ಕ್ಯಾನ್ಬೆರಿ ಬೊಕ್ಕ ಬ್ಲ್ಯಾಕ್ ಬೆರಿ, ಅಂಚನೆ ಕ್ಯಾಶು ಬೊಕ್ಕ ಬಾದಾಮ್ ಪತೊಂದು ಬತ್ತಿತ್ತರು. ಸೊ ಅವೇನು ಪೂರ ನಮನ್ ತೂವೊಂದಿತ್ತ. ಆಯ್ತ ಬಗ್ಗೆ ಇಂಚನೆ ಒಂಚೂರು ಜಸ್ಟ್ ಪಾತೆರೊಂದಿತ್ತೆರ್ ಆರ್ ಅಮ್ಮನೊಟ್ಟುಗು. ಕ್ಯಾಶು ಒಂಜಿ ಕಡೆಟ್ ಮುಲ್ಪನೆ ಒಂತೆ ರೀಸನೇಬಲ್ ಪ್ರೈಸ್ ತಿಕ್ಕೊಂಡು. ಅವ ಆಯ್ ಬೊಕ್ಕ ಬ್ಲಾಸ್ಟರ್ಗ್ ಅರ್ನ ರೆಡಿ ಮಲ್ತದೀತಿನ ಟೀ, ಅಂಚನೆ ನೆಲ್ಲಿಕಾಯಿ, ಐಡ್ ಬೊಕ್ಕ ಶುಂಠಿನ ಕೊರಿಯ. ಬ್ಲ್ಯಾಕ್ ಬೆರಿನ್ಲ ಟೇಸ್ಟ್ ಮಲ್ಪುಗ ಪಂದ್ ದೆಕ್ಕದು ಪೂರ ದೀಂಡ, ಕ್ಯಾನ್ಬೆರಿ ಬೊಕ್ಕ ಬ್ಲ್ಯಾಕ್ ಬೆರಿ. ಅಂಚನೆ ಇನಿ ಮಧ್ಯಾಹ್ನದ ಲಂಚ್ಗೆ ನಮ ಪ್ರಿಪೇರ್ ಮಲ್ತ ರೊಟ್ಟಿ, ರಾಗಿ ಬೊಕ್ಕ ಅಕ್ಕಿದ ಮಿಕ್ಸ್ ರೊಟ್ಟಿ. ಅಂಚನೆ ಒಂಜಿ ಮಾಮಿ ಸ್ಪೆಷಲ್ ಆಯಿನ ಅಂಚಿತ್ನ ಒಂಜಿ ಚಟ್ಟಂಬಡೆ ಮಲ್ತೊಂದಿತ್ತೆರ್. ಸೊ ಇನ್ನಿತ ಲಂಚ್ ಎಂಕಲ್ನ ಬಾರಿ ಸ್ಪೆಷಲ್. ಚಟ್ಟಂಬಡೆ ಉಂಡು, ಅಂಚನೆ ರೊಟ್ಟಿ, ಎಗ್ದ ಒಂಜಿ ಸ್ಪೆಷಲ್ ಗ್ರೇವಿ, ಐತ ಒಟ್ಟುಗು ಒಂಜಿ ಖರ್ಜೂರದ ಪಾಯಸ. ಸೂಪರ್ ಆದಿತ್ತು ಟೇಸ್ಟ್ ಖರ್ಜೂರ ಪಾಯಸದ ಒಂಜಿ ರೆಸಿಪಿ. ಬಯ್ಯಗ್ ಜಿಮ್ಮಿನಿ ಕಾಂಡೆ ಪೋತುಜ, ಅಂಚ ಬಯ್ಯಗ್ ಪೋರೆಗ್. ಮಾಮಿ ಟೆಂಪಲ್ಗೆ ಪೋತು ಬರ್ಪೆನ್ ಪೋಯೆರ್. ಯಾನ್ ರೆಸ್ಟ್ ಮಲ್ಪುಂಡು ಪೋ. ಗಾಳಿ ಉಂಟು ದಾನಿಯ ಮಧ್ಯಾಹ್ನ, ಇಜ್ಜಿಂಡ ಗಾಳಿಯೇ ಉಪ್ಪುಜಿ. ಒಂತ ಗಾಳಿ ಬರೊಂದು ಉಂಟು. ಮಾಮಿಗ್ ರಿಕ್ಷಾದಾಲ ತಿಕ್ಕುದಿಜ್ಜ ಅಂದೆ. ಪಿರವುಡು ಎಲ್ಲೆರು ತಿರ್ತು ಒಂಜಿ ರಿಕ್ಷಾ ಬತ್ತುಂಡ ಉಂತಾವ್ಲಕ್ಕೆ. ಹಾಂ, ಉಂತಾವೆರ್. ಸೊ ಪೋಯೆರಾರು. ಮಧ್ಯಾಹ್ನ ಪಿದಾಡ್ ಪ್ಲಾಸ್ಟರ್ಲ. ಮಧ್ಯಾಹ್ನ ಪಿದಾಡ್ನಿ 3 ಗಂಟೆ, ಮೂಜರ ಆಂಡ್. ನಿದ್ರೆ. ಒಂತೆ ಪೊರ್ತುಗೆ ಆಕ್ಟಿವೇಟ್ ಆನ ಮುಟ್ಟ. ಬೊಕ್ಕ ಝೋನ್ ಆಕ್ಟಿವೇಟ್ ಆಯಿ ಬೊಕ್ಕ ಫುಲ್ ಹೈಪರ್ ಆಕ್ಟಿವೇಟ್. ಅಂಚ ಬಾಯ್, ಹಿಂಗೆ ಜಿಮ್ ತಿಕ್ಕುಗ. ಮೂಲು blaster clean dead lift 180 K ಜಿದ ಮಲ್ತೊಂದಿತ್ತೆರ್. ಐತ ಅಂಜಿ ಕಿನ್ನ ಶಾರ್ಟ್ಸ್ ಮಲ್ತದು ಪಾಡಿನಿ. ಒಂದು ಪವರ್ ಹೌಸ್ ಜಿಮ್ ಮಣ್ಣಗುಡ್ಡೆಡ್ ಉಪ್ಪುನು. ಸ್ವಲ್ಪ ವರ್ಕೌಟ್ ಪೂರ ಆದ್ ಬತ್ತೀನಿ. ಬ್ಲಾಸ್ಟರ್ ಫುಲ್ ಬಸಳೆ ಬಸಳೆ ಆತೇರು. ಸಾಕಾತನ್ಗೆ ಫುಲ್. ವೆದರ್ ಲಂಚನೆ ಉಂಡು. Very bad. ಸೊ ಪೋಪಿನಿ, ಫ್ರೆಶ್ ಆಪಿನಿ, ತೂಪಿನಿ. ಮಧ್ಯಾಹ್ನನೆ ಹೆವಿ ಲೋಡ್ ಆಯಿನ ದಸರದು. ಯಾನ್ ಬಯ್ಯಗ್ ದಾಲ ಫುಡ್ ಮಲ್ತೊಂದಿಜ್ಜಿ. ಬ್ಲಾಸ್ಟರ್ ಒಂಜಿ ಎಗ್ ಹಾಫ್ ಬಾಯ್ಲ್ ಮಲ್ತ್ಕೊರ್ನಿ. ಯಾನ್ ನಟ್ಸ್ ತಿನ್ನೊಂದಿಲ್ಲ. ಸೊ ನೆಟ್ ಒಂಜಿ ಮೂಜಿ ನಾಲ್ ವೆರೈಟಿದ ನಟ್ಸ್ ಉಂಡು. ನಾನು ಇಡೆಗೆ ಮುಗಿದೊಂದಿಲ್ಲ. ವಿಡಿಯೋನ್ ಸ್ಕಿಪ್ ಮಲ್ಪಂದೆ ಕಡೆ ಮುಟ್ಟದು ಈಗ ಮಾತೆರೆಗ್ಲ thank you so much. ಅಂಚನೆ ಎಲ್ಲೆ ಕೂಡ ಒಂಜಿ ಹೊಸ ವೀಡಿಯೋದೊಟ್ಟಿಗೆ ಬೊಕ್ಕ ಸಿಕ್ಕುವೆ. ಅದ ಮುಟ್ಟ ಮಾತೆರೆಗ್ಲ ರಾತ್ರಿದ ಸ್ವಲ್ಪ.